ಹಾಯ್ ಮಾತೆರೆಗ್ಲ ಇನಿ ಯಾನೊಂಜಿ ಮೆಹಂದಿದ ಫಂಕ್ಷನ್ ಪೋಂದುಲ್ಲೆ. ಯಾನ್ ಈಡೆ ಬನ್ನಗ ಮೂಲು ಮೆಹಂದಿದ ಶಾಸ್ತ್ರ ನಲ್ಲ ಸ್ಟಾರ್ಟ್ ಆದಿತ್ತಜಿ ಅಣ್ಣ ಬಿನ್ನೇರು ಒರಿಯೆರಿಯೆ ಬರೊಂದಿತ್ತೇರು ಅಂಚನೆ ಬಕ್ಕ ಸರ್ಬತ್ ದಿದಿತ್ತೇರು ವೆಲ್ಕಮ್ ಜ್ಯೂಸ್ ದಿದಿತ್ತೇರು ಅವೆಲ್ಲ ಪರಿಯ ಮದುಮಯನೊಟ್ಟುಗು ಇಲ್ಲದ ಕಲ್ಲ ಫೋಟೋಶೂಟ್ ಪೂರ ಆವೊಂದಿತ್ತಂಡು ಅಂಚೆಂಕುಲು ಅವಳು ಸರ್ಬತ್ ಬರ್ದು ಅಲ್ಪ ಕುಲ್ಲಿಯ. ಮದರಂಗಿದಡೆ ಪೋದು ಬತ್ತ ಅಂಚನೆ ಐತೆ ಮಾಮಿನಡೆ ಅಗೇಲುಂಡು ಅಡೆಗೆ ಬೈದ ಮಂತ್ರ ದೇವತೆಗೆ ಅಗೇಲ್ ಸೇವೆ ನಡತೊಂದುಂಡು. ಥ್ಯಾಂಕ್ ಯು.
పొరి బజిల్దారు మీరు क्या क्यों या बस या अरे आओ बाली पुनवा का ఇంకొంచెం మీన్ మాత్ర మండలా బీలలా ఇంచిన కుదిక్కోడు మరి నిన్న ఇచ్చి బానే బిసలు నేను తెచ్చిపోవడం అప్పుడ మండెన బీలలా తెచ్చిపోయి పోవడం అప్పుడ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.